Welcome or welcome back to my YouTube channel Poojan Tulu vlog. So ಈ ವ್ಲಾಗ್ ಮಂತಂದಿಲ್ಲ ಅಕ್ಕನ ಮೆಹಂದಿ ಆಯ್ತಾ ವ್ಲಾಗ್ ಮಂತಂದಿಲ್ಲ ಆಲ್ರೆಡಿ ಮೂಲ ಬತ್ತಾಂಡ್ ಇತ್ತೆ ನಾನು ವ್ಲಾಗ್ ಸ್ಟಾರ್ಟ್ ಮಂತ ಮಾತ್ರ ತೋಜವೆ ನಿಮ್ಮಲ್ಲ ಇಲ್ಲಡುಲ್ಲ ನೀನು ಅಕ್ಕನ ನಡುಲ್ಲ ಆಲ್ರೆಡಿ ಸ್ಟಾರ್ಟ್ ಆಯ್ರ ಅಂಡ್ ನಾನು ಚೂರು ಉಪ್ಪುಂಡು ಇತ್ತೆ ನಾನು ಮಾತಾ ಒರಿಯೋರೇನು ತೋಜವೆ. ಓಕೆ ಹಾಯ್ ಪಲ್ಲೆ hi. Behind the scenes, behind the scenes. Hi. Hi. ಎನ್ನ ಅಮ್ಮನ್ ತೂತಾರ ನಿಕುಲು ನಮ್ಮ ಫುಲ್ ಜಿಗ್ಗ ಆತಾರೆ. ಆಕ್ಚುಲಿ ಗೈಸ್ ಏನ್ ಕುಜಲ್ ಕಟ್ ಮಂತದ ಶುರು ವಿಕಾರ ಬದು ತೋಜೊಂದಿಲ್ಲ. ಸೊ ಪ್ಲೀಸ್ don't mind. ಎಂಕುಲ್ decoration hi ಪಲ್ಲೆ. ಹಲೋ ಹಾಯ್ ಹಾಯ್ ಪಲ್ಲೆ. ಹಾಯ್ ಅಮ್ಮ ಅಮ್ಮ ನೂಕಿಲ್ಲ ನಾನೇ ಮೇರೆ ಬ್ಯೂಟಿಷಿಯನ್ ಮೇರೆ ನೂಕಿಲ್ಲ. ಹಾಯ್ ಪಲ್ಲೆ ಹಾಯ್ ಪಲ್ಲೆ. ಹಾಯ್ ಹಾಯ್ ಹಾಯ್. ಎಂಕ್ಲ ಸುಪುತ್ರಿ ಅರ್ನ ಸುಪುತ್ರಿ ಅರ್ನ ಸುಪುತ್ರ. ಹಾಯ್ ಪಲ್ಲೆ ಹಾಯ್ ಪಲ್ಲೆ ಹಾಯ್ ಗೆಳೆಯರಿ ಹಾಯ್ ಗೆಳೆಯರಿ ಹಾಯ್ ಗೆಳೆಯರಿ ಪಲ್ಲೆ. ಎಂತೆಲ್ಲಾರು ಆ ಪಲ್ಲೆ ಗುಂಡರ ಅಲ್ಪ ಚೂರು ಕೇಳಿ ಗುಂಡರ. ಹಾಯ್ ಪಲ್ಲೆ ಹಾಯ್. ಇದೆಲ್ಲ ಬ್ರೈಟ್ ಸರಿ ಹಾಯ್. ಇತ್ತೆ ಲಾಕ್ ಬರೋದಿದ್ದಿ ಮಾನನ ವಿಡಿಯೋ ತೆಪ್ಪುಜಾಲು ನಿಕ್ಲಕ್ ಸದ್ಯದ ಗುಡ್ ನ್ಯೂಸ್ ಉಂಟು ಗಾಯ್ಸ್. ಆಯ್ತಲ್ಲ ವ್ಲಾಗ್ ಮಾಡ್ಪೆ ಸ್ಪೆಷಲ್ ವ್ಲಾಗ್. ಹಾಯ್ ಬಲ್ಲೆ ಹಾಯ್. ಇಲ್ಲಿ ಬನ್ನಿ ಗೆಳೆಯರೇ ಜನರೇ ಇಲ್ಲಿ ಬನ್ನಿ. ಇರೋದೆಲ್ಲ ಮಾತಾ ವ್ಲಾಗ್ ಇಲ್ಲ ಬರ್ಪಾರಿತ್ತೆ. ಹಾಯ್ ಬಲ್ಲೆ ಇಲ್ಲ ಏನಿಜ್ಜಿ ಪನ್ಪು ಬೊಕ್ಕ ಬೊಕ್ಕ ಗೈಸ್ ಮುಲ್ದಾದ ನಾ ಬಿಸಿ ಇತ್ತಿಲ್ಲಗ ತೋದೊಂದು ಯಾನ್ ಹೋದು ನೆರಡೆ ತಿನ್ಪುಜಿ ಗೊತ್ತಾನೆ ಇರ್ತದೆ ಅಪ್ಪಣ ನೆರ್ಪೇರು ಪಂಡ ಮಲ್ಪೆದಿಲ್ಲ ಅದೇ ದಾದಲ್ಲ ಆನಗ ಅಂಚಿಂಚ್ ಮಂತುಂಡ ನೆರ್ಪೇರು ಅಪ್ಪು ಐಕೆ ಮನ್ಪಂದು ಉಂಟು ಏರ್ ಫ್ರೀ ರಕ್ಕಡ ಹಾಯ್ ಬಂದು ಸೊಂದು ತೂಯರ ತಂದು ಮಾತ ಎಂಕೆಲ್ಲ ಫ್ಯಾಮಿಲಿ ಮಲ್ಲ ಫ್ಯಾಮಿಲಿ ಎಂಕಲ್ಲ ಅದೇ ಎಂಕೆಲ್ಲ ಮಲ್ಲ ಫ್ಯಾಮಿಲಿ ಮಲ್ಲ ಫ್ಯಾಮಿಲಿ ಕುಶಲ್ ಮಂತೀನಿ ಕುಶಲ್ ಮಂತೀನಿ ಗೈಸ್. ಸೊ ಯಾ ತೂತಾರ ಮದಿಮಲ್ ಇತ್ತು ಫ್ರೀ ಅದು ಪೋಪಿನ ತೂರ ಎಂಕಲ ಮದಿಮಲ್ ಎಂಕಲ ದುಂಬು ಪಿದಾರ್ದು ಉಂಟುದೆ. ವೆರಿ ಗುಡ್ ಮದಿಮಲ್, ಕೀಪ್ it up. Okay madam ಏನೋ ಉದ್ದೇಶ ಇಜ್ಜಿ ಪದ್ಯ ಬಣ್ಣ ಮೂಲ ಇಪ್ಪುನಲ್ಲ ಜನ ಪೋಪೇರು ಹಿಂಗ್ ಗೊತ್ತೇನೆ ಆತ ರಿಸ್ಕ್ ದೆತೊಂಜಿ ಮೇಡಮ್ ಪದ್ಯ ಮಾತ್ರ ಮಂಡ್ರೆ ಹೋಗುಚಿ. Okay ನಾನು ಲೈದಿನ ಉದ್ದೇಶ ಮೇಡಮ್ ನಿಖಿಲ ಮೋನಿಡ್ ಒಂಜಾತ ಮನೋರಂಜನೆ ಕೊಂಡು ನಿಖಿಲ ಮೋನಿಡ್ ಒಂಜಾತ ತೆಲಿಕೆ ಮೂಡೋಡು ಪಂಡ ಉದ್ದೇಶ ದಿಸಿ ನನ್ನ ಇದು ಅಂಚ ಬಂದು ನಾನು ಉರಿ ಬಾತಿರ್ನ ಬಿಡೆ ಮೇಡಮ್ ಉರಿ ಬಾತಿರ ಅಂಚ ಬಂದು ನಾನು ಉರಿ ಕಾರ್ಯಕ್ರಮ ಬಾತಿರ್ನ ಕಾರ್ಯಕ್ರಮ ಪೂರ್ಲಾಪುಂಡಿ ಐತಾದ ಹುಡು ಎಸ್ ನಿಖಿಲ್ ಮಾತ್ರ ಬಾತಿರುಂಡು ಅಂಚ ಬಂದ ನನ್ನ ನಿಖಿಲ್ನಾಥಿಗೆ ಬಾತಿರ್ರಿಜ್ಜಿ ವೇದಿಕೆ ತಂಚಿಕೊಡು ಒಂದು ಸಾವಿರ ಬರ್ತೇನೆ ಅದೇ ಓಕೆ ಸರ್ ಒಂದಿದೆ ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ ಬಾರಿ ಈಜುಂಡುತ್ತಲೆ ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ ಅವರ ಟ್ರೈ ಮಾಡ್ಬೇಕು ಸರ್ ಸಂಗಪ್ಪ ನನ್ನ ವಿಷಯನ ಬರ್ರಜ್ಜಿ ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ ಸಂಕಮ್ಮಕ್ಕ ಬರ್ರೆಜ್ಜಿ ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ ನಾನು ಚೂರು ಎದುರು ವರ್ಗ ಓಕೆ ಸಂಕಮ್ಮಕ್ಕನ ಇದು ಸಂಕಮ್ಮಕ್ಕ ಏನು ನಮ್ಮ ಇಟ್ಟು ಸಂಕಮ್ಮಕ್ಕನ ಮಗ ಮರಿ ಐಕೆ ಬರ್ಚಿಕೊಂಡು ಸಂಕಮ್ಮಕ್ಕ ಓಕೆ ನೆಕ್ಸ್ಟ್ ಒಂತ ಡಿಲೇ ಉಂಡವೇ ಒಂತ ಡಿಲೇ ಉಂಡು ಪಣ್ ಬರೀತೆ ಫ್ಲೈಟ್ ಮಾಡೋ ಚೂರು ಮೋಡಾತೆ ಓಕೆ ಪಣ್ ಬರೀತೆ ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ ಮುಲ್ಪೋಲ ಸಂಕೊಂಡ ಸಂಕೊಂಡ ಸಂಕಂಬಕ್ಕನ ಮಗ ಸಂಕಪ್ಪ ಸಂಕಪ್ಪಣ್ಣ ಸಂಪಂಗಪ್ಪನ ಬಗ್ಗೆ ಮರಿ ಸಂಕಪ್ಪನಿಗೆ ಓಕೆ ಹೊರ ಟ್ರೈ ಮಾಡ್ಬೇಡ ಹೊರ ಟ್ರೈ ಮಾಡ್ದೆ ಉತ್ತ ಹೋಯ್ತು ಪೋಯಿ ಹೊರ ಸಂಕಪ್ಪನ ಮಗ ಬಂದು ಬಂದೆ వచ్చింది ಸಂಪಂಗ ಸಾ 500 ಬಂದ ನೋಡಿ ಮಕ್ಕಳು ಸುಗಿ ಬಂತೇನು ಮಾರೆ ಬಂದ ನೆಕ್ಸ್ಟ್ ಏಳು ಬೇಕಾಗಿಲ್ಲ ಇದ್ದೀನಿ ಓಕೆ ಟ್ರೈ ಮಾಡ್ಬೇಡ ಸಂಪಂಗಪ್ಪನ ಮಗ ಮರಿ ಸಂಕಂಬಪ್ಪ ಒಂದು ಬೊಬ್ಬಂಗಾಯಿ ಮತ್ತು ಬರ್ರೆಜ್ಜಿ ನೆಟ್ಟು ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ ஒரு ட்ரை ಮಾಡ್ಬಿಡ ಉದ್ದು ಕೊಯ್ತು ಬೋಡು ಸಂಪಂಗಪ್ಪನ ಮಗ ಮರಿ ಸಂಕಂಬಪ್ಪ ಸಂಕ ಬಸನ ದ್ಯಾ ಪಾಡು ನಡುಟು ಕೇಂದ್ರ ಕೇಂದ್ರ ವರ್ಚಿತಕೊಂಡು ಓಕೆ ಅಣ್ಣ ನಮ್ಮವರ ಸಂಪಂಗಪ್ಪನ ಮಗ ಮರಿ ಸಂಕಪ್ಪಂಕ ಸಂಪಂಗಕ್ಕನ ಮಗ ಮರಿ ಸಂಕಮ್ಮಕ್ಕ ಪೋಪೆ ಗುಡ್ಡೆ ಮಲ್ಲೇಜ್ ಪೋಪೆ ಓರ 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 ಡ್ರೈವ್ ಮಾಡು ಓರ ಡ್ರೈವ್ ಮಾಡು ಓರ ಓರ ಸಂಪನ್ ಅಕ್ಕನ ಸಂಪನ್ ಓ ಓರ ಓರ ಸರ್ ಓರ ಲಾಸ್ಟ್ ಲಾಸ್ಟ್ ಉದ್ದ ಹೋಯ್ತಂದು ಹೋಯಿ ಸಂಪಂಗಕ್ಕನ ಮಗ ಸರಿ ಸಮುಕ್ಕ ಲಾಸ್ಟ್ ಲಾಸ್ಟ್ ಸಂಪಂಗಕ್ಕನ ಮಗ ಮರಿ ಸಂಕಪ್ಪಕ್ಕ ನೋಡಿದ್ರಲ್ಲ ವೀಕ್ಷಕರೇ, ಇದು ನಮ್ಮನಿಗೆ ಇರುವಂತಹ ವಿಷಯ. ನೋಡಿದ್ರಲ್ಲ, ಇದು ನಮ್ಮಲ್ಲಿ ಮೊದಲು, ಇದು ನಮ್ಮಲ್ಲಿ ಮಾತ್ರ. ಅವೇ ಕೊಡ್ತೇವೆ ಗಿಟ್ಟ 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 ಇರು ಪಂಡರ್ ಅದೇ. ಸೊ ಓಕೆ ಪದ್ಯ ಬಾರಿ ಇದುಲ್ಲೇ ಅತಳ ವಿತಲ ಶೂರ ಮರುವೈ ಮಗಧೀರ. ಅವು ಪದ್ಯ ಅಂడి, ಪದ್ಯ ಅವು ಪದ್ಯ ಮಾರ. ಅತಲ ವಿತಲ ಶೂರ ಮರುವೈ ಮಗಧೀರ ಗುರುಡು ನೆಲಗೀರ ಕುಲಶೇಖರ. ಓಕೆ ಕಿಟ್ಟ ಕಿಟ್ಟ ನೋಡ್ತಾ ಕಿಟ್ಟ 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 ಡುಮ್ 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 ಅಂಬಡ ಬಿಟ್ಟ ಡುಮ್ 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 ನಮ್ಮ ಗಿಟ್ಟ ಬಿಟ್ಟ ಡುಮ್ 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 ಅಂಬಡ ಬಿಟ್ಟ. ರಾಜ್ಯೋತ್ಸವ ಪುರಸ್ಕೃತ ಬಡವರಿಗೆ ಇವ ಪ್ರೀತಿ ಪಾತ್ರ, ಇವ ಬಡವರ ಪಾಲಿನ ಬಡವರ ಬಂಧು. ಇಜ್ಜಿ ಏನನ್ನ ಮೂಲ ಬೇಲೆ ಇದು ಏನನ್ನ ಇದನ್ನ ಉದ್ದೇಶ ಮೇರೆ ಇತ್ತಿದ್ದಾರೆ ಚೂರು ಲೇಟ್ ಆಯ್ತು ನಾನು ಬಣ್ಣದ. ಓಕೆ ಮೇಡಮ್, ಏನಲ್ಲ ಇದನ್ನ ಉದ್ದೇಶ? ಮನೋರಂಜನೆ. ಎಸ್, ಅವು ಒಂಜಾತಿ ಮನೋರಂಜನೆ ಕೊಡ್ಪಿನ ಉದ್ದೇಶ ಏನಲ್ಲ ಇದು. ಓಕೆ ಅವ ಆನ್ಸರ್ ಕ್ಲಾಪ್ ಕೊಟ್ಟಿನಿ ಮಾರೆ. ಓಕೆ ಪದ್ಯ ಶುರು ಮಾಡುವ. ಕಿಟ್ಟ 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 ಅಂಬಡೆ ಬಿಟ್ಟ ನಮ್ಮ ಕಿಟ್ಟ ಬಿಟ್ಟ ಅಂಬಡೆ ಬಿಟ್ಟ. ಶುರು ಮಾಡು. ಅದೇ ಭಾರಿ ಈಜಿದ ಪದ್ಯ. ಓಕೆ ಕಿಟ್ಟ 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 Krishna. ಕೆಪ್ಪೆಗೆ ಹಾಕು. ಓ ಮೇಡಮ್. ಕೃಷ್ಣ ಕೃಷ್ಣ ಕೃಷ್ಣ. ಕೆಪ್ಪೆ ಕುಂತೆ ನೆರಿಯರ ಮಲ್ಲೇಜ್ ಪತಿ ಮಲ್ಲೆ. ಕೃಷ್ಣ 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 ಅಂಬಳ ಬಿಸ ಅಮ್ಮ ಕೃಷ್ಣ ಬಿಸ ಅಂಬಳ ಬಿಸ. Okay yes pass ಮಾಡುವ. ಕೃಷ್ಣ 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 ಮ್ಯೂಸಿಕ್ with music ಮಾರಾವಳಿ ಎಡ್ಡೆ ಆತನ ಅದೇ. ಓಕೆ ಅಲ್ಲ ಕುಡೋರ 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 ಓರ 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 ಅದೇ ಬಾರಿ ಮಸ್ತ್ ಜನ ಬರೋದು ಕುಡೋರಾಗೆ. ಓಕೆ ಮೇಡಮ್ ಕನ್ನಡ style ಇದೆ ಮಾತಾಡು ಹಾಗೆ ಬಂದಿರುತ್ತೆ ಮಾತ್ರ. ಓಕೆ ಬಂದು ಮುಗಿತೆ. ಓಕೆ ಬಾರಿ ಬರಲ್ಲ ಪ್ರಯತ್ನ ಒಂದೇ ಪ್ರಯತ್ನ ಬಂತೇರಿ. ಪೂಜಾ ಅದೇ ನೆಟ್ಟೊಂದು ದಾದಂಗ ರೂಲ್ಸ್ ಇತ್ತು ನಂದು ಹೊರಂಜಿ ರೂಲ್ಸ್ ಬಂದವ್ರ. ಕೃಷ್ಣ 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 ಅಂಬಳೆ ಬಿಟ್ಟ ನಮ್ಮ ಕೃಷ್ಣ ಬಿಟ್ಟ ಅಂಬಳೆ ಬಿಟ್ಟ. ಒಂದೇ ಒಂಜಿ ಪ್ರಯತ್ನ. ಓಕೆ ಕೃಷ್ಣ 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 ಅಂಬಳೆ ಬಿಟ್ಟ ನಮ್ಮ ಕೃಷ್ಣ ಬಿಟ್ಟ ಅಂಬಳೆ ಬಿಟ್ಟ. ನಾನು ಜೋರು ಚೇಂಜ್ ಮಾಡಿದೆ ಕೃಷ್ಣಗೆ ಏನು ಗೊತ್ತಿಜಿ. ಕೃಷ್ಣ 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 ಅಂಬಳೆ ಬಿಟ್ಟ. ಓಕೆ ಕೃಷ್ಣ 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 ಅಂಬಳೆ ಬಿಟ್ಟ ಬಂಗಡು ಮಾತ್ರ ಮುಗಿತು. ಓಕೆ ದುಂಬು. ಕಿತ್ತ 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 ಅಂಬಾಡಿ ಬಿಟ್ಟ ನಮ್ಮ ಕಿತ್ತ ಬಿಟ್ಟ ಅಂಬಾಡಿ ಬಿಟ್ಟ. ಮಕ್ಕಳು ಮಾತ ಪ್ರಾಕ್ಟೀಸ್ ಮಾಡ್ತಾ ಇದ್ದಾರ ಇಲ್ಲ ಅದೇ. ಕಿತ್ತ ಕಿತ್ತ ಅಂಬಾಡಿ ಬಿಟ್ಟ ನಮ್ಮ ಕಿತ್ತ ಬಿಟ್ಟ ಅಂಬಾಡಿ ಬಿಟ್ಟ. ಪ್ರೈಸ್ ಏನು ಕೊಡ್ತೀನಿ ನೆಂಕೊಂಡೆ ಸತ್ಯ ಕಿತ್ತ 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 ಅಂಬಡೆ ಬಿಟ್ಟ ನಮ್ಮ ಚಿತ್ತ ಬಿಟ್ಟ ಅಂಬಡೆ. ಬಾರಿ ಗೊತ್ತದ ಪ್ರಯತ್ನ ಎಡು ಬಾರಿ ಶೋಕು ಅದು ಏರು ಬಂತೀನಿ ಹೊರಾನೆ ಬಂತೀನಿ ಅವಳು. ಕೃಷ್ಣ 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 ಅಂಬಲಿ ಬಿಟ್ಟ. ಓಕೆ ಹೊರ ತೆಲ್ತಾಂಡಿ ಅಂಡಿ ಸುತ್ತ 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 ಅಂಬಡೆ ಬಿಟ್ಟ ನಮ್ಮ ಸುತ್ತ ಬಿಟ್ಟ ಅಂಬಡೆ ಬಿಟ್ಟ ರಾಜ್ಯೋತ್ಸವ. ಎಡ್ಡೆ ಹಾಕಿನು ಪೋಯಿ ದುಂಬೋಯಿ ಶಾ. ಓಕೆ ನೆಕ್ಸ್ಟ್ ಬರ್ಲಿ. ನಿಂಗೆ ಮುಂದೇನೆ. ಎಸ್ ಕೃಷ್ಣ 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 ಅಂಬಳೆ ಬಿಟ್ಟ ನಮ್ಮ ಕೃಷ್ಣ ಬಿಟ್ಟ ಅಂಬಳೆ ಬಿಟ್ಟ ರಾಜ್ಯೋತ್ಸವ ಪೂರೈಸ ಬಯ ಬಯ ಇವ ಪಿಸಿ ಪದ ಇವ ಬಯ ಬಯ ಪಾಲಿನ ಬಯ ಬಯ ಬಂದು ಕೃಷ್ಣ ಕೃಷ್ಣ. ಬಾರಿ ನಸಿಬಿದವ್ರಿ ಇನ್ನು ಮೇರೆಗೆ ಪ್ರೈಸ್. ಓಕೆ ಕೃಷ್ಣ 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 ಅಂಬಾರಿ ಬಿಟ್ಟ ನಮ್ಮ ಕೃಷ್ಣ ಬಿಟ್ಟ ಅಂಬಾರಿ ಬಿಟ್ಟ ರಾಜ್ಯೋತ್ಸವ ಪುರಸ್ಕೃತ ಇವ ಬಡವರ ಪಾಲಿನ ಬಡವರ ಬಂಧು ಕೃಷ್ಣ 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 ಅಂಬಾರಿ ಬಿಟ್ಟ. ಓಕೆ ಬಾರಿ ಬರ್ಲಿದ ಪ್ರಯತ್ನ ಎರಡು ಜನ. Thank you.